Hi friends, namaskara ಮಾತಾರೆಗ್ಲಾ ಇಂಚಲ್ಲ ನಿಕು ಮಾತಾರ್ಲ ಒಂದೊಂಜಿ ಮಸ್ತ್ ಲಾಂಗ್ ಡ್ಯೂ ವಿಡಿಯೋ ಇತ್ತಂಡ ಎಂಕುಲು ಗೋವಾದ ಒಂಜಿ ಟ್ರಿಪ್ ಪ್ಲಾನ್ ಮಲ್ದಿತ್ತ ಆಗಸ್ಟ್ ತಿಂಗಳೋಡು ನಡುಟು ಮಸ್ತ್ ಪೂರ ಫೆಸ್ಟಿವಲ್ಸ್ ಬತ್ತಂಡ ಮಸ್ತ್ ಪ್ರೋಗ್ರಾಮ್ ಬತ್ತಂಡ ಅಂಚ ಒಂದು ವಿಡಿಯೋ ಅಪ್ಲೋಡ್ ಮಲ್ಪರೆ ಲೇಟ್ ಆ್ಯಂಡ್ ಒಂದು ಆ್ಯಕ್ಚುಲಿ ಪ್ಲ್ಯಾನ್ ಇತ್ತೀನಿ ಎನ್ನ ಮೆಗ್ಗೆನಲ ಬೊಕ್ಕ ಅಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ ಇಯರ್ ದುಬೈಡ್ ಉಪ್ಪೇರು ಅಕಲ ಆ್ಯನ್ಯುವಲ್ ರಜೆಗೆ ಉಪ್ಪುಂಡು ಅಕುಲು ಜುಲೈ ಆಗಸ್ಟ್ ಉಪ್ಪುಂಡು ಅಂಚ ಅವ ಟೈಮ್ ಅಕುಲು ಇಂಡಿಯಾ ಬರ್ಪೇರು ಒಂಜಿ ಟ್ರಿಪ್ ಪ್ಲ್ಯಾನ್ ಮಲ್ಪೇರು ಒಂಜಿ ವಾರಾಗು ಒಳ್ಳ ಇಂಡಿಯಾಡ್ ಒಂಜಿ ಜಾಗ ಈ ಸರ್ತಿ ಅಕುಲು ಸೌತ್ ಗೋವಾ ಪೋರೆ ಡಿಸೈಡ್ ಮಲ್ತೇರು ಎಂಕುಲು ಬೋರ್ಡ್ ಬೊರ್ಚಿ ಪಂಡದು ಟಿಕೆಟ್ ಬುಕ್ ಮಲ್ದಿತ್ತ ಪಂಡ ಕನ್ಫರ್ಮ್ ಎಂಕಲ ಲಾಸ್ಟ್ ಮಿನಿಟ್ಗೆ ಆಯ್ನಿ ಇಂಕುಲ್ಲ ಅಕಲ ಒಟ್ಟುಗು ಪಿದಾಡಿಯ ಗೋವಾಗು ಪೋರೆ ವಿಡಿಯೋ ಶೇರ್ ಮಲ್ಪ ನಿಕಲ್ಡೆ ಎಂಕುಲು ಗೋವಾ ಈನ ಪುರ ಮಲ್ತ ವಿಡಿಯೋ 2 ಪಾರ್ಟ್ಸ್ ಡಿವೈಡ್ ಮಲ್ದೆ ನಿನಗೆ ಒಂಜಿ ವಿಡಿಯೋಡು ಫುಲ್ ಟ್ರಿಪ್ ಕವರ್ ಮಲ್ಪರೆ ಮಸ್ತ್ ಡಿಫಿಕಲ್ಟ್ ಇತ್ತಂಡು ನಿಕುಲು ವಿಡಿಯೋ ಎಂಜಾಯ್ ಮಲ್ಪುಲೆ ವಿಡಿಯೋ ಸ್ಟಾರ್ಟ್ ಮಲ್ಪುಗ ಕಾಂಡೆ 4:30 ಅಲಾರ್ಮ್ ತಾಗದಿತ್ತೆ ಎಂಕುಲು ನಿನಗೆ ಟ್ರೈನ್ ಮಸ್ತ್ ಬೇಗದಿತ್ತಂಡು ರಾತ್ರಿಗೆ ನಾನು ಪ್ರಿಪೇರ್ ಮಲ್ದಿತ್ತೆ ಚಿಕನ್ ಸ್ಯಾಂಡ್ವಿಚ್ ಟಿಫಿನಿಗೂ ಕೊನೊಪ್ಪೆಂದು ಐತವು ಉಲೈದ ಮಸಾಲ ಇತ್ತಂಡು ಸ್ಯಾಂಡ್ವಿಚ್ದ ಅವೇನು ರಾತ್ರಿಗೆ ಮಲ್ತದಿದ್ದಿತ್ತೆ ಕಾಂಡೆ ಲಕ್ಕದು ಬೆಚ್ಚ ಬೆಚ್ಚ ಸ್ಯಾಂಡ್ವಿಚ್ ಮಲ್ತೇನೆ ಮತ್ತು ಟಿಫಿನ್ ಪ್ಯಾಕ್ ಮಲ್ತದೆ ಜೋಕುಲೆ ಪೂರ ಲಕ್ಕದು ಮೀದು ಫುಲ್ ರೆಡಿ ಆದಿ ಎಂಕುಲು ಪಿದಾಡಿಯ ಎಂಕುಲು 5:30 ಓಲಾ ಬುಕ್ ಮಲ್ದಿತ್ತ ಪಂಡ ಅವು ಕ್ಯಾನ್ಸಲ್ ಆಂಡ್ ಕೂಡ ಬುಕ್ ಮಲ್ತ ಮಸ್ತ್ ಬಂಗೋಡೊಂಜಿ ಕೂಡ ಓಲಾ ತಿಕ್ಕನಿ ಎಂಕಲೆಗ್ 5:40 ಎಂಕಲ ಓಲಾ ಬುಕ್ ಆಯ್ನಿ 6:20 ಎಂಕಲ ಟ್ರೈನ್ ಇತ್ತೀನಿ ಫಟಾಫಟ್ ಎಂಕಲ್ ಕ್ಯಾಬ್ ಡ್ರೈವರ್ಗೆ ಪಂಡ ಎಂಕಲಿಗೆ ಸ್ಟೇಷನ್ ಮುಟ್ಟಾಲೆ ಪಂಡ ಎಂಕಲ ಲಕ್ತುಲೆ ಎಂಕಲ ಟ್ರೈನೇ ಡಿಲೇ ಆದಿತ್ತಂಡ 1.5 hour ಟ್ರೈನ್ ಎಂಕಲ ಲೇಟ್ ಇತ್ತಂಡು ಜೋಕುಲು ಇತ್ತು ಸೋತು ಪೋತ ಸ್ಟೇಷನ್ ಇಡು ಉಂತುದು ಪಂಡ ಟ್ರೈನ್ ಬತ್ತದು ಟ್ರೈನ್ದು ಲೈಕುಲುದು ಅವು ಪೂರ ಮಾತೃಕೊಂಡ ಕಲೆಗ ಎಂಕಲ ಟ್ರೈನ್ ಮಸ್ತ್ ಲೈಕ್ ಇತ್ತಂಡು ಎಂಕುಲ್ ಬುಕ್ ಮಲ್ದಿನಿ ಮಡ್ಗಾಂವ್ದ ತೇಜಸ್ ಎಕ್ಸ್ಪ್ರೆಸ್ ಒಂದು ಎಂಕಲ ಟ್ರಿಪ್ ಸ್ಟಾರ್ಟ್ ಆಯ್ನಿ 15th ಆಗಸ್ಟ್ಗೆ ಇಂಡಿಪೆಂಡೆನ್ಸ್ ಡೇ ಇತ್ತಾನಿ ಕಂಟಿನ್ಯೂಸ್ಲಿ ಒಂಜಿ 3-4 ದಿನ ರಜೆ ಇತ್ತು ಯಾನ್ ಓಕೆ ಪಂಡೆ ಒಂದು ಗೋವಾದ ಎಂಕಲ್ಲ ಪಿಕ್ನಿಕ್ಗೆ ಟ್ರೈನ್ ಮಸ್ತ್ ಕಂಫರ್ಟೇಬಲ್ ಇತ್ತಂಡು ನಮಗೆ ಲಾಸ್ಟ್ ನೈಟ್ ನನ್ನ ಫ್ರೆಂಡ್ನ ಬರ್ಡೇ ಪಾರ್ಟಿ ಹೋದಿತ್ತು ಬರ್ರ ಲೇಟ್ ಅಂತ ಟ್ರೈನ್ ಇದೆ ಇತ್ತೀನಿ ಒನಸ್ ಮಸ್ತ್ ಎಕ್ಸ್ಪೆನ್ಸಿವ್ ಇತ್ತು ಒಂದು ಫುಲ್ ಪ್ಲೇಟು 350 rupees ಪಂಡ ನಾಟ್ ಎಟ್ ಆಲ್ ವರ್ತ್ ಇಟ್ ಬೋಲ ಬಾಜಿ ರುಚಿಯೇ ಇತ್ತಿದ್ದಾಲ ಅಂಚ ಐ ವುಡಂಟ್ ಸಜೆಸ್ಟ್ ದಿಸ್ ಪ್ಲೇಟ್ ಬಟ್ ಎಂಕಲೆಗ್ ಬಡ ಅಂತಂದ್ರೆ ಖಾಲಿ ಏನು ಬ್ರೇಕ್ಫಾಸ್ಟ್ ಕನ್ನದಿತ್ತೆ ಅಂಚ ಎಂಕಲದೆಲ್ಲ ಚಾಯ್ಸ್ ಇರ್ತಿದ್ದಿ ಇಂಕೊಂಜಿ 3 ಪ್ಲೇಟ್ ಗೆತ್ತುಂಡ ಎಂಕಲ ಆ್ಯಕ್ಚುಲಿ ರೀಚ್ ಆಪಿನ ಟೈಮ್ ಇತ್ತಿನ 3 ಗಂಟೆಗೆ ಪಣ ಯಾನ್ ಇಂಚ ಪಂಡ ಎಂಕಲ್ ತಿದ್ದಣ್ಣಗನೇ ಲೇಟ್ ಆದಿತ್ತ 5:30ಗೆ ಎಂಕುಲ್ ರೀಚ್ ಆಯ ಎನ್ನ ಮಿಗ್ಗೆ ಹೋಟೆಲ್ಡ್ ಕ್ಯಾಬ್ ಡ್ರೈವರ್ ಬುಕ್ ಮಲ್ದಿತ್ತೆ ಅರ್ಟಿಗ ಬತ್ತಿತ್ತಂಡು ಸ್ಕೂಲೊಂಜಿ 4 ದಿನ ದುಂಬೆ ಪೋದಿತ್ತೇರು ಅಂಚ ಎಂಕಲಿಗೆ ಒಂತ ಲಾಯ್ಕಂಡು ಸ್ಟೇಷನ್ದು ಎಂಕಲ ಹೋಟೆಲ್ಗೆ ಮುಟ್ಟಾರ 1500ಗೆ ತೊಂದೆ ಎಂಕುಲು ಹೋಟೆಲ್ ಸೌತ್ ಗೋವಾಡೆ ಬುಕ್ ಮಲ್ದಿತ್ತ ಸೋಬಿತ್ ಸರೋವರ್ ಒಂದು ಪೋರ್ಟಿಕೋಡ್ ಒಂದು ಹೋಟೆಲ್ ಇತ್ತಂಡು ಪಾಲುಲೆನ್ ಬೀಚ್ ಐತೆ ಎಂಕಲಿಗೆ ಹೋಟೆಲ್ಗೆ ಮುಟ್ಟಾರೆ ಆಲ್ಮೋಸ್ಟ್ 1 hour ತಾಗದಂಡು ಪೂರ ಫಾರ್ಮಾಲಿಟೀಸ್ ಪೂರ ಕಂಪ್ಲೀಟ್ ಮಾಡ್ತದ ರೂಮು ಬತ್ತ ಬ್ಯಾಗ್ ಪೂರ ದೀದು ಜುಗುಲ್ ಫ್ರೆಶ್ ಆದ ಪೋಯರ್ ಮಾತ್ರೆಗಳ ತಿಕ್ಕಾರೆ ಯಾನ್ ಇನ್ನೆ ಪಕ್ಕ ಬಿಫೋರ್ ಇಟ್ಸ್ ವರ್ಸ್ ಯಾನ್ ನಿಕಲಿಗೆ ರೂಮ್ ಟೂರ್ ಶೇರ್ ಮಲ್ಪೆ ರೂಮ್ ಸಿಂಪಲ್ ಇತ್ತಂಡು ಆತಲ ಗ್ರ್ಯಾಂಡ್ ಇತ್ತೇಜಿ ಆತ ನರಕಲ್ ಇತ್ತೇಜಿ ಇಟ್ ವಾಸ್ ಡೀಸೆಂಟ್ ಇನಫ್ ಒಂಜಿ ಫ್ರಿಡ್ಜ್ ಇತ್ತಂದ್ರೆ ಸ್ಟಾರ್ಟಿಂಗ್ ಒಂಜಿ ವಾರ್ಡ್ರೋಬ್ ಇತ್ತಂಡು ಫ್ರಿಡ್ಜ್ ಒಂದು ಪೂರ ಪೇಬಲ್ ಇತ್ತು ನಿಕಲಿಗಿನೆಲ್ಲ ಬೋಡ್ಡ ಸ್ಟ್ರೇಂಜ್ಲಿ ಇದೆಲ್ಲ ಕೂಲಿಂಗ್ ಆಂದಿತ್ತಜಿ ಫ್ರಿಡ್ಜ್ ಚಪ್ಪ ಇತ್ತಿಜಿ ಒಂಜಿ ಟಿವಿ ಇತ್ತಂಡು ಓ ಜೋಕುದು ಎಂಜಾಯ್ ಮಲ್ದೇರ ಅಕಲ ಮುಜ್ಜಿ ದಿನದ ಸ್ಟೇಟ್ ಸೋಫಾ ಕಂಬೆಡ್ ಇತ್ತಂಡು ಓಪನ್ ಮಲ್ತದ್ದು 2 ಜನ ಆರಾಮಡ್ ಜೊಪ್ಪುಲಿ ಆಯ್ತು ಬೆಡ್ಲ ಪೂರ ಕಂಫರ್ಟೇಬಲ್ ಇತ್ತಂಡು ಬಾತ್ರೂಮ್ ಇತ್ತಂಡು ಒಂಜಿ ಫುಲ್ ಲೆಂತ್ ಮಿರರ್ ಇತ್ತಂಡು ಸೈಡ್ ಬೆಡ್ದ ಸೈಡ್ ಟೇಬಲ್ ಇತ್ತಂಡು ಐಟಿನೆಲ್ಲ ದಿಯೋಲಿ ನೀರು ಅಕಲು 1 ಲೀಟರ್ ನೀರು ದಿನೋಲ ಹೋಟೆಲ್ ಕನತ್ತು ಕೊರ್ಪುಂಡು ಬೊಕ ಇಂಚ ಟೀ ತವೋ ಇಂಗ್ರೀಡಿಯೆಂಟ್ಸ್ ಉಂಡು ಮಿಲ್ಕ್ ಪೌಡರ್ ಕಾಫಿ ಪೌಡರ್ ಅವಲ ದಿನೋಲ ರಿಫಿಲ್ ಮಲ್ಪೇರು ಇದಾಯಿ ಒಂಜಿ ಕಿನ್ಯ ಜಾಗ ಇತ್ತನ್ ಕುಲ್ಲಾರ ಎಂಕಲ ಗ್ರೌಂಡ್ ಫ್ಲೋರ್ ಇತ್ತಂಡು ರೂಮ್ ಐಟ್ ಬೊಕ ಎಂಕುಲ್ ಪೂರ ಫ್ರೆಶ್ ಆದ ಮೀದು ಬಡವ ಅಂದಿತ್ತು ನಿನಕ್ಕೆ ಆದ್ದಲ್ಲ ಟ್ರೈನ್ದ ವನಸ್ ಲಾಯ್ಕ್ ಇತ್ತಿಜಿ ಅಂಚ ಎಂಕುಲು ವನಸ್ಗೆ ಪಿದಾಡಿಯ ಅಕುಲು ದಿನೋಲು ಒಂಜೇಂಜೆ ಒಂದು ಹೋಟೆಲ್ ಎಕ್ಸ್ಪೆರಿಮೆಂಟ್ ಮಲ್ಪೇರು
ಇನ್ನಕ್ಕೆ ಹೋಟೆಲ್ದ ವನಸ್ ಮಸ್ತ್ ಎಕ್ಸ್ಪೆನ್ಸಿವ್ ಇತ್ತು ಪಿದಾಯಿ ಕಂಪ್ಯಾರಿಟಿವ್ಲಿ ಚೀಪ್ ಇತ್ತು ಇಂಕೊಲೊಂಜಿ ಹಾಟ್ ಆ್ಯಂಡ್ ಸಾರ್ ಸೂಪ್ ಆರ್ಡರ್ ಮಲ್ದ ಸುರು ಜೋಕುಲು ಉನ್ನೆನ್ನ ಮೆಗ್ಗೆನ ಮಗಲ ಅಕಲಿಗೆ ಮಸ್ತ್ ಖುಷಿ ಆ್ಯಂಡ್ ಅಕಲ ಸಿಸ್ಟರ್ ತಿಕ್ಕದ ಇಂಕುಲ್ ವನಸ್ ಮಲ್ತದ್ದು ಬೇಗ ಪಿದ್ದಾಡಿನಿಕ್ ಇಂಕುಲ್ ಮಸ್ತ್ ಟಯರ್ಡ್ ಆದಿತ್ತ ಎನ್ನ ಬ್ರದರ್ಲ ಬೊಕ ಅಮ್ಮಲ ಅಕಲ ಫ್ರೆಂಡ್ಸ್ ನಕುಲ್ಲ ಅಕುಲ್ ಪೂರ ಸ್ಟೇ ಬ್ಯಾಕ್ ಮಲ್ತೀರ ನೆಕ್ಸ್ಟ್ ದಿನದ ಕಾಂಡೆ ನನ್ನ ಹಸ್ಬೆಂಡ್ ಬೀಚ್ಗೂ ಪೋಯರು ಬಿಕಾಸ್ ಹೀ ಇಸ್ ಅ ಬೀಚ್ ಲವರ್ ಎಂಗುಲ್ ಪೂರ ರೂಮ್ಡೆ ಇತ್ತ ಅಂಚ ಒಂದು ಕ್ಲಿಪ್ಪಿಂಗ್ ಆರ್ಗೆ ದಿನ ಬೊಕ್ಕ ಯಾನ್ ಬೊಕ್ಕ ಪಯ್ಯು ಟಿವಿ ಕಾರ್ಟೂನ್ ತೋರ್ ಅಯ್ಯನ ಹಸ್ಬೆಂಡ್ ಬರ್ತದ ಬೀಚಡ್ ಆದ ಸ್ವಿಮ್ಮಿಂಗ್ ಪೂಲ್ ಪೋಯರು ಇನ್ನಿತ್ತ ದಿನ ಇಂಕುಲ್ ಒಂದು ಚಿನ್ನ ಟ್ರಿಪ್ ಪ್ಲ್ಯಾನ್ ಮಲ್ದಿಪ್ಪುರು ಮುಂಜಾನೆ ಅಕುಲ್ ಬರ್ತದ ಮೂರ್ನಾಲ್ ದಿನ ಅಂಡ್ ಪಂಡ ಒಟ್ಟುಗೆ ಮಾತೆಲ್ಲ ಇಂಕುಲು ಎಲ್ಲ ತಿರ್ಗಾಡ ಸೈಟ್ ಸೀಯಿಂಗ್ ಪೋಯಿಂದ ಇಂಕಲ ವೇಟ್ ಮಲ್ತಿರ ಅಕುಲು ಸುರು ಇಂಕುಲು ಬ್ರೇಕ್ಫಾಸ್ಟ್ ಮಲ್ದ ಓ ಕಾಂಪ್ಲಿಮೆಂಟ್ರಿ ಇತ್ತುಂಡು ಹೋಟೆಲ್ಡ್ ಆ್ಯಂಡ್ ಇಟ್ ವಾಸ್ ಟೂ ಗುಡ್ ಮಾತೆಲ್ಲ ಲಾಯ್ಕ್ ಹೆವಿ ಬ್ರೇಕ್ಫಾಸ್ಟ್ ಮಲ್ತಿರ ಯಾನ್ ಇಂಗ್ಲೀಷ್ ಬ್ರೇಕ್ಫಾಸ್ಟ್ ಇತ್ತುಂಡೆ ಇನ್ನಕ್ಕೆ ಸೌತ್ ಇಂಡಿಯನ್ ಬೊಕ ನಮ್ಮ ಇಂಡಿಯನ್ ಬ್ರೇಕ್ಫಾಸ್ಟ್ ನಮ್ಮ ದಿನೊಲ್ಲನೆ ಮಲ್ಪ ಇಲ್ಲಾಡು ಮುಂದೆ ಬರ್ತದೆ ಒಂದೇ ಡಿಫ್ರೆಂಟ್ ಅಂಚ ಯಾನ್ ಫುಲ್ 3-4 ಡೇಸ್ ಯಾನ್ ಮೋಸ್ಟ್ಲಿ ಇಂಗ್ಲೀಷ್ ಬ್ರೇಕ್ಫಾಸ್ಟೇ ಮಲ್ತೀನಿ ಹಿಂಗೆಲ್ಲ ಬಸ್ ಬತ್ತಂಡು ಟೈಮ್ಡ್ ಇತ್ತಂಡು ಮಿನಿ ಬಸ್ ಮಾತೆಲ್ಲ ಇತ್ತು ಅಕೊಮೊಡೇಟ್ ಆದ ಬೊಕ ಎಂಕುಲು ಚಿಕ್ಕದು ಪಿದ್ದಾಡಿಯ ಫಸ್ಟ್ ಎಂಕುಲು ಪೋಯ ಬಿಗ್ ಫುಡ್ ಪಂಡೆದು ಒಂದು ಮ್ಯೂಸಿಯಂ ಉಂಡು ಥೀಮ್ ಪಾರ್ಕ್ ಬೇಸ್ಡ್ ಮ್ಯೂಸಿಯಂ ಉಂಡು ಸೌತ್ ಗೋವಾಡೆ ಒಂದು ಮ್ಯೂಸಿಯಂ ಶೋಕೇಸ್ ಮಲ್ಪುಂಡು ರೂರಲ್ ಲೈಫ್ ಇಂಚೆತ್ತುನು ಗೋವಾಡ್ ದಿಸ್ ಮ್ಯೂಸಿಯಂ ವಾಸ್ ಫೌಂಡೆಡ್ ಆ್ಯಂಡ್ ರನ್ ಬೈ ಆರ್ಟಿಸ್ಟ್ ಮಹೇಂದ್ರ ಅಲ್ವಾರೆಸ್ ಐ ಹೋಪ್ ಐ ಆಮ್ ಪ್ರೊನೌನ್ಸಿಂಗ್ ದ ನೇಮ್ ರೈಟ್ ಬಿಗ್ ಫುಟ್ಗೂ ಆನ್ಸೆಸ್ಟ್ರಲ್ ಗೋವಾಲ ಪನ್ಪೇರ ಒಂದು ಓಪನ್ ಆತೀನಿ ನವೆಂಬರ್ 1995 ನೆಕ್ಕೊಂಜಿ ಓಪನ್ ಏರ್ ಎಥ್ನೋಗ್ರಾಫಿಕ್ ಮ್ಯೂಸಿಯಂ ಪನ್ಪೇರು ಓ 9 acres ಸ್ಪ್ರೆಡ್ ಆದುಂಡು ಮೂಲ್ ಡೆಪಿಕ್ಟ್ ಆಪುಂಡು ರೂರಲ್ ಗೋವನ್ ಕಲ್ಚರ್ ಬೊಕ ಟ್ರೆಡಿಷನ್ ಓ ಸೆಂಚುರೀಸ್ ಅಗೋವು ಇತ್ತಂಡು ಅದಾಗದ ಓ ಲೈಫ್ ಇತ್ತಂಡು ಅಂಚ ಲೈಫ್ ಸೈಜ್ ಸ್ಟ್ಯಾಚ್ಯೂಸ್ ಇತ್ತನ್ ಪೂರ ಮೂಲು ಮಸ್ತ್ ಲೈಕ್ಡ್ ಅಕುಲು ಶೋಕೇಶ್ ಮಲ್ದೇರ್ ಅದಾಗದ ಆರ್ಕಿಟೆಕ್ಚರ್ ಆಕ್ಯುಪೇಷನ್ ಬೊಕ ಓ ಟೂಲ್ಸ್ ಯೂಸ್ ಮಲ್ತೊಂದು ಇತ್ತೇರು ಅಕಲ ಕಾಸ್ಟ್ಯೂಮ್ ಬೊಕ ಪ್ಲ್ಯಾನ್ಸ್ ಓ ಇತ್ತಂಡು ಅಕುಲು ಇಂಚ ಇತ್ತೇರು ಅಕಲೊಂಜಿ ಲೈಫ್ ಇಂಚ ಇತ್ತಂಡು ಅವು ಮಸ್ತ್ ಶೋಕಡ್ ಒಂದು ಮ್ಯೂಸಿಯಮ್ ಅಕುಲು ಡೆಪಿಕ್ಟ್ ಮಲ್ದೇರ ಬೊಕ ಒಂಜಿ ಮಾಡರ್ನ್ ಟೆಕ್ನಾಲಜಿ ಯೂಸ್ ಮಲ್ತದು ಒಂಜಿ ಆಡಿಯೋ ಗೈಡ್ಲ ಇತ್ತಂಡು ನಮ್ಮ ಓಲ್ ಪೋಪ ಅವಳೊಂಜಿ ಆಡಿಯೋ ಗೈಡ್ ಸ್ಟಾರ್ಟ್ ಆಪುಂಡು ಪರ್ ಪರ್ಸನ್ ಮುಲ್ತ ಎಂಟ್ರಿ ಫೀ ಇತ್ತಂಡು ಅವ್ನು ₹100 ಇತ್ತಂಡು ಬೊಕ ಜೋಕ್ಲೆಗ್ 3 to 10 years 50 ಬೊಕ 5 ಕಿನ್ನ ಜೋಕ್ಲೆಗ್ ಫ್ರೀ ಆಯ್ತು ನೀನಕ್ಕೆ ಅಕಲೆಗ್ ಅದ್ದಲ ಅರ್ಥ ಆಪುಜಿ ಜಿಂಡಲ ಬೊಕ ಕ್ಯಾಮ್ರಾದಲ ಚಾರ್ಜಸ್ ಉಂಡು ಟೈಮಿಂಗ್ ಕಾಂಡೆ ಬರ್ಬಾರ್ದು 6 ಗಂಟೆ ಬೊಕ ಐ ಥಿಂಕ್ ಇಟ್ ಈಸ್ ಓಪನ್ ಆಲ್ ಡೇಸ್ ಅ ವೀಕ್ ಅವ್ಳು ಕಾಲ್ ಮಲ್ತದ್ದು ನಿಕುಲು ಎಪ್ಪಲ ಪೋಲೆ ಮೂಲು घर घर जाकर मच्छी बेचती हूँ मेरे कपड़ों से पीछे देखिए नारियल छिलने वाले काम पे लगे हैं ये हम लोग अभी भी करते हैं हम लोग अभी भी करते हैं हाँ सेम खाली ये कॉस्ट्यूम अलग है नारियल की जटा सेम है धागे और डोर बनाकर उसकी अलग अलग वस्तुएं बनाई जाती थी जैसे कि चटाई वगैरह यहाँ अलमारी में जोरदार हवाओं को झेल कर भी खड़ी रहने वाली ये मजबूत झोपड़ी पूरी तरह नारियल की वृक्ष से मिलने वाली चीजों से ही बनी है मछुआरों का सारा कामकाज इसी झोपड़ी में होता था उसका अंत निकालता है उसके एक
खाने में नारियल के अर्क से भरा हुआ बर्तन और दूसरे में आग लगाती है, जिससे वो ऊपरी पत्तों के गले में अलग घंटी बंधी रहती है, ताकि किसान उन्हें घंटी की आवाज से पहचान सके कि आपकी नजर कांच के गिलास में रखी हुई बीड़ियों पर पड़ी। ये अलग अलग प्रकार की बीड़ियां कटहल, केले या कूड़ों के पत्तों में तंबाकू को लपेट कर बनती थी। यहाँ शीघ्रता से, क्योंकि आपको कुछ ही मिनट मिलेंगे। हमें आगे बढ़कर गोवा में जीवन के कुछ और पहलू देखने हैं। कैमरा किधर है? मम्मा यहाँ पानी नहर से होकर गांव के मुंह से बहता है, क्योंकि गाय को एक पावन पशु माना जाता है। ये झरना गांव वालों की जरूरतों को पूरा करता था। पशु इसके पानी से ठंडक लेते थे और महिला उन दिनों में कुम्हार बहुत ही महत्वपूर्ण होता था, क्योंकि ज्यादातर घरेलू वस्तुएं मिट्टी की थी। इन बर्तनों को बनाने की विधि के अलग अलग पड़ाव यहाँ प्रदर्शित हैं। मिट्टी को छानने से लेकर कच्चे बर्तन को पकाने तक। नंदू के बगल में इनास का घर है। इनास एक बढ़ई है और उसका घर भी उसका कारखाना भी है। पर्दे के पीछे उसकी बीवी बच्चे को खाना खिलाती दिख रही है। इस जमाने के बगल पश्चिमी तरीके को भारतीय नमूने से मिश्रित कर वाकई में कलात्मक तरह से तैयार ಮೂಲೊಂಜಿ ಹ್ಯಾಂಡಿಕ್ರಾಫ್ಟ್ ಸೆಂಟರ್ಲ ಉಂಡು ಗೋವಾದ ಓ ಆರ್ಟಿಫ್ಯಾಕ್ಟ್ಸ್ ಉಂಡು ಅವ್ಲು ಪೂರ ಡಿಸ್ಪ್ಲೇಡ್ ದೀತೆರ್ ಆಸ್ ಅ ಸೋವೆನಿಯರ್ ಮುಲ್ತುರ್ದು ನಿಕುಲ್ ಕೊನೋಲಿ ಇಲ್ಲಾಗ ಬಟ್ ಐ ಫೆಲ್ಟ್ ಇಟ್ ವಾಸ್ ಎಕ್ಸ್ಪೆನ್ಸಿವ್. ಇಟ್ ಇಸ್ ಮಚ್ ಚೀಪರ್ ಔಟ್ಸೈಡ್ ಪಂಡ ನಿಕಲ ವಿಶ್ ನಿಕಲ ಗೆತ್ತೊಂದು ರಿತ್ತಂಡ ಗೆತ್ತೊನೋಲಿ. मैडम सफेद और काले रंग की चूड़ियां बच्चों को बुरी नजर से बचाती थी। रंगीन चूड़ियां नवयुवक लड़कियों के लिए, खास आकार और रंग की चूड़ियां मंगनी हुई लड़कियों के लिए, हरी चूड़ियां गर्भवती महिलाओं के लिए और काली चूड़ियां कुछ विधवाओं के लिए होती थी। अब हम रुआ आना मॉरिन से गुजरेंगे। यहाँ अलग अलग लोग व्यापार चला रहे हैं। जल्दी आपको गणपत दिखेगा जो चने बेचने वाला है। चने उसी वक्त सेंक कर ग्राहक को बेचे जाते थे। क्या आप इन्हें चखना पसंद करेंगे? चलिए आगे बढ़कर खरीद ही लीजिए। गणपत का सहायक आसपास ही होगा। सीढ़ियां चढ़कर दोना मरिया के आंगन में प्रवेश करें। ऊपर आपको एक सनडायल या धूप घड़ी दिखाई देगी। अगर आप सही भौगोलिक वक्त चाहते हैं तो अपनी घड़ी को सही कीजिए। मिस्त्री के घर के पास में तंबाकू या तंबाकू है। तंबाकू का व्यापार प्रमुख उद्योग था, इसलिए हमारे घर में आपका स्वागत है। हम हैं दोना मरिया, उस समय की प्रारूपी जमींदार। यहाँ हम अपने पालतू कुत्ते जिमी के साथ बालकनी में बैठकर अपने बागीचे के नजारे का आनंद उठा रहे हैं। हमारे वस्त्र विभिन्न संस्कृतियों का मेल मिलाप है। जहाँ पुर्तगालियों के उपनिवेश हुआ करते थे, हमारे बालों की शैली जापानी है। कुर्ता,
चीनी ट्यूनिक या चुस्त जैकेट का आशोधन है। हमारा लहंगा। बहुत धन्यवाद। हम माफी चाहते ब्लैक हाथ वो हाथ का नाम इस जगह को पढ़ने की जानकारी मिलेगी। ये कहानी एक दौलतमंद आदमी महादर की है जो दयालु और उदार था और गरीब जरूरतमंद लोगों की मदद करता। लालची लोग झूठ बोलकर उससे खाना, कपड़ा और पैसे मांगते क्योंकि वे काम करने के लिए बहुत आलसी थे। ऐसा ही एक ये कहानी एक दौलतमंद आदमी और गरीब जरूरतमंद लोगों की ऐसा ही एक आदमी था। मस्त ಎಂಟರ್ಟೈನ್ಮೆಂಟ್ ಉಂಡು ವಿಸಿಟರ್ ನ ಕಲೆಗ್ ಬೊಕ ಒಂಜಿ ಬರ್ಡ್ ಹ್ಯಾಬಿಟ್ಯಾಟ್ ಉಂಡು, ಸ್ಪೈಸ್ ಯಾರ್ಡ್ ಉಂಡು, ರಬ್ಬರ್ ಪ್ಲಾಂಟೇಶನ್ಸ್ ಪೂರ ಉಂಡು ಮೂಲು ಅವು ಪೂರ ನಿಕುಲು ಎಂಜಾಯ್ ಮಲ್ಪೊಲಿ. ಎನ್ನ ರಿವ್ಯೂ ಉಂದು ಜಾಗದ ಪಂಡ ಇಟ್ ಈಸ್ ಅ ಗುಡ್ ಪ್ಲೇಸ್ ಒನ್ ಟೈಮ್ ವಿಸಿಟ್ಗೆ. ಬೊಕ ಎರೆಗ್ ಉಂದು ಪೂರ ಓಲ್ಡ್ ವಿಲೇಜ್ ಲೈಫ್ ಸ್ಟೈಲ್ ಪೂರ ತುವರ ಉಂಡು, ದುಂಬುದ ಕುಲು ಗೋವಡಿಂಚ ಇತ್ತೊಂದಿತ್ತೇರ. ದೆನ್ ದಿಸ್ ಪ್ಲೇಸ್ ಇಸ್ ವರ್ತ್ ಅ ವಿಸಿಟ್. ಬಟ್ ಫಾರ್ ಸೀನಿಯರ್ ಸಿಟಿಸನ್ ಎರೆಗ್ ಹೆಚ್ಚ ನಡಪರೆ ಆಪುಜಿ ಅಕುಲ್ ಖಂಡಿತ ರೆಡ್ ಸರ್ತಿ ಎನ್ನಲೆ ನಿಕುಲು ಇನ್ನೆಗ್ ಮಸ್ತ್ ವಾಕಿಂಗ್ ಮಲ್ಪರೆ ಉಂಡು ಮೂಲು ಅಂಚ. ಬೊಕ ಒಂಜಿ ಆರ್ಕಿಟೆಕ್ಚರ್ ಲವರ್ ಇಜಿನ ರೂರಲ್ ಲೈಫ್ ಲವರ್ ಎರೆಗೂ ಇಂಟ್ರೆಸ್ಟ್ ಉಂಡು ಪೂರ ಅಕಲೆಗ್ ದಿಸ್ ಪ್ಲೇಸ್ ಇಸ್ ರಿಯಲಿ ರಿಯಲಿ ನೈಸ್. ಐಟ್ ಬೊಕ ಎಂಕುಲು ಶ್ರೀ ಶಾಂತದುರ್ಗ ಟೆಂಪಲ್ಗೂ ಪೋಯ. ಒಂದು ಟೆಂಪಲ್ ಗೌಡ್ ಸಾರಸ್ವತ್ ಬ್ರಾಹ್ಮಣ್ ಸಮಾಜದ ಒಂದು ಪಾನಾಜಿರ್ದು ಒಂಜಿ 30 ಕಿಲೋಮೀಟರ್ಸ್ದ ಡಿಸ್ಟೆನ್ಸ್ ಎಡ ಒಂದು ಟೆಂಪಲ್ ಉಂಡು ಕಾವಲಂ ವಿಲೇಜ್ ಪೊಂಡ ತಾಲೂಕಾಡ್. ಶ್ರೀಮತ್ ಸ್ವಾಮೀಜಿ ಇಯರ್ ಕಾವಲೆ ಮಠದ ಸ್ಪಿರಿಚುವಲ್ ಹೆಡ್ ಉಲ್ಲೇರ್ ಆರ್ ಮುಲ್ತಾ ಸ್ವಾಮಿ.
उलाय वीडियो शूटिंग अलाउड इज्जी अंचा यान एच फोटोदला गेइदे जुलाय उंदु वो करंट स्ट्रक्चर उंडु टेंपल दा उंदु बिल्ट आयिनी 1730 AD टू 1738 AD मस्त सर्ति रिनोवेशन आतुंडु उंदु टेंपल दा ఒక సైడ్ ఇడ మూలుంది అగర్శాలలో ఉండు గెస్ట్ హౌస్ కంటిన్యూగా वो टेंपल दा मूजी साइड इट्ला ఉండు ಐದು ಬೊಕ ಎಂಕುಲು ಸರ್ಕಾರಿ ಸ್ಪೈಸ್ ಫಾರ್ಮ್ಗೂ ಪೋಯ ಎಂಕಲ ಡ್ರೈವರ್ ಲೆತ್ತೊಂದು ಪೋಯೆ ಮುಲ್ತ ಎಂಟ್ರಿ ಟಿಕೆಟ್ ಪರ್ ಪರ್ಸನ್ 500 rupees ಇನ್ಕ್ಲೂಡ್ಸ್ ಮೀಲ್ ಆಲ್ಸೋ ಒಂಜಿ 2 ಎಕರ್ದ ಅಕುಲೊಂಜಿ ಟೂರ್ ಮಲ್ಪೇರ 30 to 45 minutes. We did not find this place worth visiting. ಇನ್ನಕ್ಕೆ ಎಂಕಲ ಊರು ಒಂದು ಪೂರ ಸ್ಪೈಸ್ ಫಾರ್ಮ್ ಎಂಕಲೆಗೆ ತ್ವರೆ ತಿಕ್ಕೊಂಡು ಮೂಲ ಈತು ದೊಡ್ಡ ಕೊಡ್ದು ಇಂಕುಲ್ ದೈಗಾವ್ ಸ್ಪೈಸ್ ಫಾರ್ಮ್ ವಿಸಿಟ್ ಮಾಡ್ಬೋದು ಅಂಚ ಬೊಕ ಎಂಕಲ ಜೋಕುಲ ಮಸ್ತ್ ಟಯರ್ಡ್ ಆತ ಕಲೆಗ್ ಮಸ್ತ್ ಬಡ ಒಂದಿತ್ತಂಡ ಅಂಚ ಎಂಕುಲು ಒಂದು ಸಹಕಾರಿ ಸ್ಪೈಸ್ ಫಾರ್ಮ್ ವಿಸಿಟ್ ಮಲ್ಪಾರೆ ಸ್ಕಿಪ್ ಮಲ್ತಾ ಐದು ಬೊಕ ಎಂಕುಲು ವನಸ್ ಮಲ್ತಾ ಒಂಜಿ ಹೋಟೆಲ್ ಎಂಕುಲು ಐದು ಬೊಕ ಡಿಸೈಡ್ ಮಲ್ತಾ ಬಸಿಲಿಕಾ ಆಫ್ ಬಾಮ್ ಜೀಸಸ್ ವಿಸಿಟ್ ಮಲ್ಪಾರೆ ಒಂದೊಂಜಿ ಮೇನ್ ಅಟ್ರಾಕ್ಷನ್ ಗೋವಾದ ಒಂದನ್ನ ವಿಶ್ ಲಿಸ್ಟ್ ಇಡುತ್ತನ್ನು ಮಸ್ತ್ ಟೈಮ್ ಮಿಂಚಿ ಒಂದು ಪ್ಲೇಸ್ ವಿಸಿಟ್ ಮಲ್ಪಾರೆ ಆ್ಯಂಡ್ ವಿ ಮೇಡ್ ಆರ್ ವೇ ದೇರ್ ಆ್ಯಂಡ್ ಐ ವಾಸ್ ಸೋ ಗ್ಲ್ಯಾಡ್ ಇಂಕುಲು ಒಂದೊಂಜಿ ವರ್ಲ್ಡ್ ಹೆರಿಟೇಜ್ ಸೈಟ್ ವಿಸಿಟ್ ಮಲ್ತಾ ಜೋಕ್ಲೇಗ್ ತೊಜಪಾಯನ ಬಸಿಲಿಕಾ ಆಫ್ ಬಾಮ್ ಜೀಸಸ್ ಇಸ್ ಅ ರೋಮನ್ ಕ್ಯಾಥಲಿಕ್ ಚರ್ಚ್ ಒಂದು ಓಲ್ಡ್ ಗೋವಾಡ್ ಉಂಡು ದ ಗ್ರೌಂಡ್ಸ್ ಇತ್ತು ಪೂರ ಮಸ್ತ್ ಲೈಕ್ ಇತ್ತು ಕ್ಲೀನ್ ಇತ್ತು ಬೊಕ ಇಂಚ ನಮ್ಮ ಬೆಸಿಲಿಕಾ ಅಪ್ರೋಚ್ ಮಲ್ಪ ಯು ವಿಲ್ ಎಂಜಾಯ್ ವೆರಿ ಓಲ್ಡ್ ಆರ್ಕಿಟೆಕ್ಚರ್ ಓ ಪಿದಾಯ್ಡ್ದುಂಡು ಅವು ಮಸ್ತ್ ಲೈಕ್ ಉಂಡು ಐಟ್ ಬೊಕ ಉಲಾಯ್ ಪೋಯ್ ಬೊಕ ಎಂಕಲೆಗ್ ವೈಟ್ ಉಪ್ಪೋಡು ಆಪುಂಡು ಇನ್ನಿಕ ಅವು ಚರ್ಚ್ ಜನಕುಲು ಉಪ್ಪೇರವಲು ಪ್ರೇ ಮಲ್ತೊಂದು ಅಂಚ ವಿ ಹ್ಯಾವ್ ಟು ಬಿ very quiet wherein this is the final resting place of beloved Saint Francis ononji oldest church India da and finest example of Portuguese architecture in India. ಐದು ಬೊಕ ಎಂಕುಲು ಬಸ್ಸೆಟ್ ಕೂಡ ಪಿರಾ ಹೋಟೆಲ್ಗೆ ಬತ್ತಾ ಇನ್ನಕ್ಕೆ ಆಲ್ಮೋಸ್ಟ್ ಈವ್ನಿಂಗ್ ಆದಿತ್ತಂಡು ಪೂರ ಕೊಟ್ಟಿದ್ದಲ್ಲ ಟೈಮಿಂಗ್ ಮುಗಿದಿತ್ತಂಡು ಇಂಕಲಿಗೆ 2 to 3 hours ತಗೊಂಡು ಇನ್ನಕ್ಕೆ ಆಲ್ಮೋಸ್ಟ್ ಇಂಕುಲ್ ಮಿಡಲ್ ಆಫ್ ದ ಗೋವಾ ಹೋದಿತ್ತ ನಾರ್ತ್ ರ ಸೌತ್ ದಲ್ಲ ನಡುಟು ಪಿರಾ ಬತ್ತದು ಫ್ರೆಶ್ ಆದ ಎಂಕುಲು ವನಸಗ ಹೋಟೆಲ್ಗೂ ಪೋಯ ಒಂದೋ ಹೋಟೆಲ್ ಇತ್ತಂಡು ಅವ್ಲು ಈತ್ ವೇಟಿಂಗ್ ಇತ್ತಂಡು ಎಂಕಲಿಗೆ ಕುಲುದು ವೇಟ್ ಮಲ್ತದೆ ಸಾಕಂಡು ಬೊಕ್ಕ ಫುಡ್ ವಾಸ್ ಆಲ್ಸೋ ನಾಟ್ ದ್ಯಾಟ್ ಗ್ರೇಟ್ ನೆಕ್ಸ್ಟ್ ಟೈಮ್ ಎಂಕುಲು ಒಂದು ಹೋಟೆಲ್ಗೆ ಬರ್ಪೂಜ ಏನಕ್ಕೆ ಬೊಕ್ಕ ಪನೊಂದಿತ್ತೇರು ಮೂಲು ಓ ಫಿಶ್ ಇತ್ತು ಬೇಗ ಬೇಗ ಕೊರ್ಪಿನ ಚಕ್ಕರಡ ಅಕುಲು ಫಿಶ್ಲ ಕಚ್ಚನೆ ಕೊಡ್ದಿತ್ತೇರ ಅಂಚ ಒಂದು ಹೋಟೆಲ್ ಕುಡರ ಪೋಪೂಜ ಎಂಕುಲು ಮುಲ್ಲು ಕೆಲವು ಪುಚ್ಚೆಲು ಇತ್ತಂಡು ಹೋಟೆಲ್ಡು ಒಂದು 4 ಪುಚ್ಚೆ ಅಕಲಿಗೆ ಇನ್ನು ಕೊರೋಡಿಯಪ್ಪ ಎಂಕಲಿಗೆ ವನಸ್ ಬರ್ರೆ ಲೇಟ್ ಆದಿತ್ತಂಡು ಅಂಚ ವನಸ್ ಮಲ್ತದ ಎನ್ನ ಮೆಗ್ಗೆಲ ಬೊಕಲ ಫ್ರೆಂಡ್ಸ್ನ ಕುಲ್ಲ ಮೂಲೆ ಇತ್ತೇರ ಅಡ್ ಬೊಕ ಯಾನ್ ಎನ್ನ ಹಸ್ಬೆಂಡ್ ಬೊಕನ ಜೋಕುಲು ಇಂಕುಲು ಅವ್ಲು ಬೀಚ್ ಪೋಯ ಒಂಜಿ 2 minute ಡಿಸ್ಟೆನ್ಸ್ ಇಜ್ಜಿ ಬೀಚ್ ಜೋಕುಲು ಪೋತು ಜರ್ ಬತ್ತಿನೇರು ದಿಂಚಿಲ ಅಂಚ ಎಲ್ಲೆ ಪ್ರಾಮಿಸ್ ಮಲ್ತಾಕಿಲೆಗೂ ಕೂಡ ಬೀಚ್ ಬರ್ಪಂದ ಅಂಚ ಅಕಲೆ ಪಿರಾಲೆತ್ತೊಂದು ಬತ್ತೆ ಯಾನು ಬೀಚರ್ದು ಫ್ರೆಂಡ್ಸ್ ಎನ್ನ ಒಂದು 2 ದಿನದ ಟ್ರಿಪ್ದ ವೀಡಿಯೋ ಯಾನ್ ಮೂಲೆ ಎಂಡ್ ಮಲ್ಪೆ ನೆಕ್ಸ್ಟ್ ವೀಡಿಯೋಡು ಯಾನು ಬೊಕ್ಕದ 2-3 ದಿನ ಯಾನ್ ಈನ ಮಲ್ತೆ ಅವು ನಿಕಲ್ಡ ಶೇರ್ ಮಲ್ಪೆ ಇಂಕ ಒಡೆಲ್ಲ ತಿರ್ಗಾರೆ ಪೋತುಜ ಹೋಟೆಲ್ಡೆ ಇತ್ತ ಇನ್ನಿಕ್ ಜೋಕುಲ್ ಒಂದೇ ಸಿಂಪಲ್ ಅಕುಲು ಎಂಜಾಯ್ ಮಲ್ಪೇರು ಒಡೆಲ್ಲ ಇಂಚ ತಿರ್ಗಾರೆ ಪೂರ ಪೋರೆ ಅಕುಲಾತ್ ಇಂಟ್ರೆಸ್ಟ್ ತೋಜಾವುಜೇರು ಜೋಕುಲು ಎಂಕಲ ಒಟ್ಟು ಮಸ್ತ್ ಇತ್ತ ಇಂಚನ್ ಬಂದು ಎಂಕಲ ಫ್ಯಾಮಿಲಿ ಫ್ರೆಂಡ್ಸ್ನ ಕುಲ್ಲ ಇತ್ತೇರು ಅಂಚ ವಿ ಡಿಸೈಡೆಡ್ ಟು ಸ್ಟೇ ಬ್ಯಾಕ್ ಆ್ಯಂಡ್ ನಾಟ್ ಗೋ ಎನಿವೇರ್ ಎಲ್ಸ್ ಊಲ ಬುರ್ಚಿ ಟ್ರಿಪ್ ಮಲ್ಪೊಂಡು ನೆಕ್ಸ್ಟ್ ವೀಡಿಯೋ ತಿಕ್ಕಗ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಫ್ರೆಂಡ್ಸ್ ಬಾಯ್.